ವಾಂಗೆ always welcomes you. ಅಣ್ಣ, ಒಂದು ವೀರಪ್ಪನ ಆತ್ಮಕ್ಕೊಂದು ಆಯ್ ಹೇಳಿ ಹೋಗೋಣ ಆಯ್ತಾ? ಇತ್ತೆ ಎರಡು ಆಂಡಲ್ ಒಂಜಿ ನಮ್ಮ ಊರ್ದ ಅಡ್ರೆಸ್ ಕೇನ್ಗನ ತುಳುಟ್ಟೆಗೇನ್ಗ ದಾದ ಅನ್ಪೆರ್ತುಕ್ಕ ಸರ್. ಪಂಪೆಲ್ ಪಂಪೆಲ್ ಎಂಚ ಬೋಡು? ನಾನು ಅಮ್ಮುಕು ಡುಮುಕು ಡಮಾಲ್ ಡಿಮಿಲ್ ಮಾಡ್ತೀನಿ ನೋಡಿ ಇವಾಗ. ಅಮ್ಮುಗು ಡುಮ್ಮುಗು ಅಮಾಲ್ ಡುಮಾಲ್, ಅಮ್ಮುಗು ಡುಮ್ಮುಗು ಅಮಾಲ್. So body full dehydration ಆತಂಡು, juice ಪರಡು. Finally dream come true. Adiyogi Isha ಫೌಂಡೇಶನ್ಗೆ ಪೋಪುನ ಒಂಜಿ ಕನಸು ಇಡಂಡು, ಆಂಡ ಅವು ಫುಲ್ಫಿಲ್ ಆತಜಿ. ದಾಯಪಂಡ ಮಸ್ತ್ ಕ್ರೌಡ್ ಇತ್ತುಂಡು. ಅವ್ರು ಎಂಕ್ಲೆಗ್ ಆತ್ ಇಷ್ಟ ಆಯ್ಜಿ, ಆತ್ ಫುಲ್ ಕ್ರೌಡ್ ಇತ್ತುಂಡು. ಸೊ ನನೊರ ಟ್ರೈನ್ಡ್ ಪೋಯಿಂದುಲ್ಲ. ಸೊ ನೆಕ್ಸ್ಟ್ ವರ ಪ್ಲಾನ್ ಮನ್ಪರುಂಡು, ಅಪಗ ಟ್ರೈನ್ಡ್ ಪೋಪ. ಓವಾಂಡಲ ಫೆಸ್ಟಿವಲ್ ಪೂರ ಇಜ್ಜಂದಿನ ಟೈಮ್ಡ್ ಪೋಡು. ಇಜ್ಜಂದಿನ ಟೈಮ್ಡ್ ಪೋಂಡ ಎಡ್ಡೆ ಇಪ್ಪುಂಡು. ಇಜ್ಜಂಡ ಮೂಲು ಕ್ರೌಡ್ ದಾಲ ನಮಕ್ ತೂವರ ಆಪುಜಿ. ಬಟ್ ಪ್ಲೇಸ್ ಮಾತ್ರ ಭಾರಿ ಶೋಕುಂಡು, super place. Save soil ಪನ್ಪುನ ಒಂಜಿ ಅಭಿಯಾನ ಸ್ಟಾರ್ಟ್ ಮಂತದ್ದು ಫುಲ್ ಯೂತ್ಗೆ ಪೂರ ಎನ್ಕರೇಜ್ ಮಲ್ದಿರು. ಸೊ ಅಂಚಾದ ಐತ ಲೆಕ್ಕೊಡಿ ಇನಿ ಒಂಜಿ ರ್ಯಾಲಿ ಇತ್ತುಂಡು. ಅವ್ಲು ಬೈಕ್ದ ಪೂರ ರೆಡಿ ಆವೊಂದಿತ್ತು. ರ್ಯಾಲಿಗೆ ಸಪೋರ್ಟ್ ಮನ್ಪುಲೆ. ಏರಂಡ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜಿಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಹೊಸ ಹೊಸ ಜಾಗೆ ತಿಕ್ಕಗ ನಮ್ಮ ಕೂಡ. ಇತ್ತ ಕೂಡ ಮುಲ್ಪಾಡ್ದು ರೂಮ್ ಪೋಂದಿಲ್ಲ. ರೂಮ್ ಪೋದು ಅವಳು ಲಗೇಜ್ ಪೂರ ಅವಲೇ ಉಂಡು. ಕೂಡ ಒಂಚೂರು ಫ್ರೆಶ್ ಅಪ್ ಆದು ಒಂಜಿ ಇತ್ತೆ ಗಂಟೆ ಮೂಜಿ ಕಾಲ ಒಂದು ಬತ್ತುಂಡು. ಸೊ ಐನ್ ಐನ್ ಐನರ ಅಂದಾಜಿಗೆ ಸೀದಾ ಬುಡ್ಪ. ಬೊಕ ಚಾಮರಾಜನಗರ ಅದು ಪೋಪುನ ಪ್ಲ್ಯಾನ್ ಉಂಡು. ನನ್ನ ಟೈಮ್ ಎಂಚ ತೂದು ಪ್ಲ್ಯಾನ್ ಡಿಸೈಡ್ ಮನ್ಪ. ದಾಯ ಪಂಡ ಆಯ್ತು, ಆಲ್ರೆಡಿ ಒರಿ ಒಟ್ಟಿಗೆ ಬತ್ತಿನ ಜವಾನಿ ಎಲ್ಲ ವರ್ಕ್ ಉಂಡಿಗೆ ಆಗ ಅರ್ಜೆಂಟ್ ಅದನ್ನು ಬರ್ರ ಬಣ್ಣದಲ್ಲರಿಗೆ ಮ್ಯಾನೇಜರ್. ಅಂಚಾದ ಪೋಡಾಪುಂಡು. ಐಕ ಇನಿಯೇ ಪಿದಾಡುವೆ ಅಂಕಲು. ಆಯ್ನಾತ್ ಚಾಮರಾಜನಗರ ಮುಟ್ಟ ಪೋದು ಅವಲು ಸ್ಟೇ ಆಪುನ ಪ್ಲ್ಯಾನ್ ಉಲ್ಲ. ಬೊಕ್ಕ ನನ್ನ ದಾದ ಡಿಸೈಡ್ ಆಪುನ ಗೊತ್ತಿಜ್ಜಿ. ಡಿಸ್ಕಷನ್ ಸುರುಕಿತ್ತು. ರೂಮು ಪೋಯಿ ரொம்ப ಟ್ರಾಫಿக்கான இடம் தான். வேகமாக போக முடியாது. ಅವನ ಕಾರ್ನ ನುಗ್ಸಿದ ನೋಡು. ನಾನು ಅಮ್ಮುಕು ಡುಮುಕು ಡಮಾಲ್ ಡಿಮಿಲ್ ಮಾಡ್ತೀನಿ ನೋಡಿ ಇವಾಗ. ಅಣ್ಣ, ಫ್ಯೂಯಲ್ ಎಲ್ಲಾದ್ರೂ ಹಾಕಿಸ್ಬೇಕು. ವಾಂಗೆ always welcomes you. ಇತ್ತೆ ಎರಡು ಆಂಡಲ್ ಒಂಜಿ ನಮ್ಮ ಊರ್ದ ಅಡ್ರೆಸ್ ಕೇನ್ಗನ ತುಳುಟ್ಟೆಗೇನ್ಗ ದಾದ ಅನ್ಪೆರ್ತುಕ್ಕ ಸರ್. ಪಂಪೆಲ್ ಪಂಪೆಲ್ ಎಂಚ ಬೋಡು? எதுக்கு கேட்குறீங்க? ஆடியோ ஆஃபீஸுங்க. நேராக ஸ்ட்ரெயிட்டாக தலைமுறை போங்க. ಹಾಂ. தலைமுறை போனீங்கன்னா கோயில் இருக்குது, கருப்பன் கோயில். ಹಾಂ. அது நேராக உள்ள ஆற்றுக்கரை போனீங்கன்னா கொடுக்கும். ಹಾಂ, thanks ಅಣ್ಣ. ಹಾಂ, ಆವು. ಹಾಂ, ಬರ್ಬ. தலைமுறை போங்க. ಆವು, ಬರ್ಬ. கோயில் இருக்குது. ಹಾಂ, ಆವು, ಹಾಂ ಹಾಂ. கோயில், கருப்பரன் கோயில். ಹಾಂ ಹಾಂ. அது நேரம் பைக் ரோடு ஒன்று போகும். ಹಾಂ. போனால் புழுப்பட்டு. ಆವು ಆವು ಆವು, ಸರಿ ಅಣ್ಣ, ಬರ್ಬ. ಹಾಂ, ಆರು ಬುಡ್ಪುನ ಇಟ್ಟದ ಒಂದು ವಾರ. ಪಾಪ ಪಾಪ ಮಾರ, ಆ ಜನ ಜೆನ್ಯೂನ್ ಅದು ಪಂಡ ಎಂಕೆ ಬೇಜಾರಾಡ್ ಮಾರ. ಎಂತ ದಾಯಕೆಂದೆ ನಾನು? ಅಯ್ಯೋ ದೇವರ. ಏಡು ಏಡು ಅಲ್ಲ, ನಿಂಗೆ ಮ್ಯಾಪಲ್ಲಿ ಎಷ್ಟು ಕಿಲೋಮೀಟ್ರ್ ಇದೆ ಇದು ಚಾಮರಾಜಪೇಟೆ, ಚಾಮರಾಜನಗರ? ಮಚ್ಚ, ಇಲ್ಲೊಂದು ರೈಟ್ ಇದೆಯಲ್ಲ? ಹಾಂ, ಇಲ್ಲೊಂದು ಸರ್ಕಲ್ ರೈಟ್ ಅಲ್ಲ? ರೋಡ್ ಚೆನ್ನಾಗಿತ್ತು ಮಾರ ಅದು. ಇದು ಯಾವುದೋ ಸಿಟಿ ಬಂತು ಮಾರ ಸಾವ್. ಹಾಂ, ನಾವೀಗ ಸತ್ಯಮಂಗಲ ಹೋಗ್ತೀವಾ? ಅಣ್ಣ, ಒಂದು ವೀರಪ್ಪನ ಆತ್ಮಕ್ಕೊಂದು ಆಯ್ ಹೇಳಿ ಹೋಗೋಣ ಆಯ್ತಾ? ಇವನು ಯಾವನೋ ತುಕಾಲಿ ರಾಜ ಮಾರೆ. ಥೂ, ನಂಗೆ ಯಾಕೆ ಈ ಥರದವ್ರೆ ಸಿಗ್ತಾರೆ? ಇದೊಂದು ಬ್ರಿಡ್ಜ್ ಇದೆಯಲ್ಲ, ಬ್ರಿಡ್ಜ್ ಕ್ರಾಸ್ ಅದೇ. ವಾ, ನಾನು ನಿಂತ್ಕೊಂಡು ಬರ್ತಾ ಇದ್ದೀನಿ, ಫುಲ್ ನೋಯ್ತಿದ್ದೆ ಮಾರೆ. ಆಹಾ ಆಹಾ ಆಹಾ, ಓಹೋ ಹೋ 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 ಹೋ. ಇತ್ತದ ವ್ಲಾಗ್ನ ಇಡೆಗೆ ಎಂಡ್ ಮಂತ್ ಒಂದು ಹೊಸ ಜಾಗ ಹೊಸ ವ್ಲಾಗ್ ತಿಕ್ಕುವೆ. Until then, take care, tata, bye, see ya. Jai Hind, Jai Tulunadu. ಅಮ್ಮುಗು ಡುಮ್ಮುಗು ಅಮಾಲ್ ಡುಮಾಲ್.